ನಿಲ್ಕುನಗ ಒರ ನಿಂಚೈನಿ ಫ್ಲೈಟ್. ನಮ್ಮ ಲಗೇಜ್ ಇಡು, ನಮ್ಮ ಫ್ಲೈಟ್ ಇಡು ಬಂದಾಗ ತಾರಾಯಿ ಮತ ಪತ್ತೊಂಬರೊಚ್ಚಿ. ಬರ್ಗರ್ ತಿನ್ನಾಗ ಮೋನಿದ ಶೇಪೆ ಔಟ್ ಆಪು. ಬಾಯ್, ಗುಡ್ ನೈಟ್ ಎನ್ನ ಮೋನೆ ಗಡ್ಡ ಬಟ್ಟು. ಕೈ ದುಮ್ನೆ ಬೇನೆ. ಇದು ಕಿಡ್ಸ್ ಬರ್ಗರ್ ಎಂತದ ಅದು? ಕಿಡ್ಸ್ ಬರ್ಗರ್ ಈಟ್ ಮಲ್ಲೊಂಡು ಎನ್ನಂಚಿನಲೆಗೆ ಅಭ್ಯಾಸ ಉಂಡು. ಊರುಡ್ದು ಬನ್ನ ತಾರಾಯಿ ಮತ ಪತ ಬರ್ಪುನಿ. ಬತ್ತದ ಅಮ್ಮ ದೇವರೇ. ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾಚರೆಗೆಲ್ಲ ಸ್ವಾಗತ. ಇನಿ ಎನ್ನ ಲೈಫ್ ಡೇ ಸ್ಪೆಷಲ್ ಡೇ. ಅವು ದಾದ ಪಂಡ, ಫಾರ್ the first time ಇನಿ ಫ್ಲೈಟ್ ಪೋವೊಂದಿಲ್ಲ. ಅವು ದೂರ ಪೋವೊಂದಿಲ್ಲ ಪಂದ್ ನಿಕ್ಲೆ ಗೊತ್ತಾವಡು ನಾಂಡ ನಿಕ್ಲೆ ಕಂಟಿನ್ಯೂ ಅದು ವೀಡಿಯೋ ತೂವೊಡು. ಸೊ ಇದು ಆಲ್ರೆಡಿ ಇಂಕ್ಲೆ ಏರ್ಪೋರ್ಟ್ಗೆ ಬತ್ತದ. ಮಸ್ತ್ ಜನ ನಮ್ಮ ಲಾಸ್ಟ್ ವೀಡಿಯೋ ತೂದು ಕಮೆಂಟ್ಸ್ ಪಂಡೇರು, ವೀಡಿಯೋಸ್ ಕಂಟಿನ್ಯೂ ಮನ್ಪುಲೆ, ಸ್ಕಿಪ್ ಮನ್ಪೊಚ್ಚಿ ಪಂದ್. ಅಂಚ ಏನಾದ್ರು ಆಪನತಿ ಅನ್ ವೀಡಿಯೋಸ್ ಮನ್ಪೆ. ಎಂಕಲ್ ಆಲ್ರೆಡಿ ಏರ್ಪೋರ್ಟ್ ರೀಚ್ ಆದ ಆಂಡ್. ಸೊ ಎನ್ನೊಟ್ಟಿಗೆ ಏರ್ ಮತ ಬೈದಿರು ಬಂದು ನಿಕ್ಕಲ್ ತೂವೋಡಂಡ ಈ ವಿಡಿಯೋನ ಸ್ಕಿಪ್ ಮನ್ಪೊಚ್ಚಿ, ಕಡೆ ಮುಟ್ಟ ತೂಲೆ ಅಂತ. ಫಸ್ಟ್ ಎನ್ನೊಟ್ಟಿಗೆ ಏರ್ ಮತ ಬೈದಿರು ഞാൻ ಪನ್ಪೆ. ಮಿಸ್ ಕಾರ್ತಿ, ಹಾಯ್ ಪನ್ನು. ನೀನು ತೂವನ್ನ ಮಸ್ತ್ ದಿನ ಆಂಡ್. ಮೇರ್ ಮಾತು ಊರುಡಿತಿದ್ದೀವಿ ಎನ್ನನ್ ತೂತಿಜೆರೆ ಲಂಚ್ ಇನಿ ಅನ್ ಬರೋದಿಲ್ಲ. ಕೇನೊಂದಿತ್ತಾರೆ ಅದೇ ಕಾರ್ತಿ ಒಲ್ಲಲ್, ಕಾರ್ತಿ ಒಲ್ಲಲ್. ಸೊ ಮೂಲು ಬ್ಯಾಂಗ್ಳೂರು ಡಿಪ್ಪುನಿ ಅಂಚ ಎಂಕಲೊಂಟಿಗುಲ್ಲಲ್. ಬೊಕ್ಕ ಪಿರಾವುಡು ಎನ್ನ ಯಜಮಾನ್ರುಲ್ಲೇರು. ಯಜಮಾನ್ರೆ. ಅತ್ತಿಗೆ ಯಜಮಾನ್ರೆ. ಅತ್ತಿಗೆನ ಯಜಮಾನ್ರು ಇಡುತ್ತುಲೆ. ಹಾಯ್ ಪನ್ನೆ, ಹಾಯ್. ಎನ್ನ ಲಾಂಗ್ ಬೆಕ್ ಯಾನ್. ಆರ್ಲ ಕಾರ್ತಿಲ ಎನ್ನ ಯಜಮಾನ್ರಲ್ಲ ಮಸ್ತ್ ದಿನಾರ್ದು ಬೊಕ್ಕ ವೀಡಿಯೋಸ್ಗೆ ಬರೋಂದುಲ್ಲೇರು. ಸೊ ಎನ್ನೆಲ್ಲ ಕಾರ್ತಿನಲ್ಲ ಒಂದು ಫಸ್ಟ್ ಫ್ಲೈಟ್. Journey. But ವಿಜಿನ ಒಂಜಿ ನಲೈನ್ ಸಲ ಆತನ್ಗೆ. ಬಟ್ ಎಂಕಲ್ ಫಸ್ಟ್ ಟೈಮ್ ಪೋಂದಿಲ್ಲ. ಎಕ್ಸ್ಪೀರಿಯನ್ಸ್ ಗೊತ್ತಿಜ್ಜಿ. ಮೊಲ್ ಕೆಲವರೆಡ ಕೇಂದಲ್ಗೆ ಎಂಚ ಆಪುಂಡು, ಎಂಚ ಆಪುಂಡು ಅಂತಿರ್ದೆ. ಅಕುಲ್ ಬಂತೆ ನಿಕುಲ್ ತೊಟ್ಟಿಲ್ಡು ಪೋಪರ ತಂಚಾಪುನೊಂದು. ಸೊ ಎಂಕ್ಲೆ ತೊಟ್ಟಿಲ್ಡು ಕುಲ್ದು ಅಭ್ಯಾಸ ಉಂಡತೆ. ಸೊ ಎಂಕುಲ್ ಪಂಡ ಎಲ್ ಪೇರ್ದು ಇರ್ಲದೆ ಪಂಡ ಪೋತಿನಕುಲು ಮಸ್ತ್ ಜನ ಇರ್ತೀರ್. ಗೊತ್ತಿಜ್ಜಿ ಪಂಡ ಅಂಚಿನದಲ್ಲ ಒಂದು ಚೂರು ಇಂಚ ಮಿತ್ತು ಹೋಗುದು. ಚೂರು ಬಂಜಿ ತಲಮಲ ಆವದ. ಅದನ್ನ ಯಾನಂತ ಎರಡಲ್ಲ ಎಕ್ಸ್ಪೀರಿಯನ್ಸ್ ಕೇನರ ಪೋತಿಜ್ಜಿ. ಅತ್ತೆ ಯಾನು ಎನ್ನ ಫ್ರೆಂಡ್ ಪನ್ನಿಕ್ ಪಂಡೆರ್ ಅವನ್ ಚಾಪುನ್ಗೆ ನಿಕುಲ್ ಪಲ್ಲೆ ದಾದಂದ್. ಸೊ ಎಂಕ್ ಮುಲ್ಪದ ಏರ್ಪೋರ್ಟ್ ಇಂದು ಮತ್ತ ಮಸ್ತ್ ಇಷ್ಟ ಅಂಡ್ ಮಿತ್ ಮಿತ್ ಲೈಟಿಂಗ್ಸ್ ಮತ್ತ. ಸೊ ಖುಷಿ ಆಂಡ್. ಅಂಚ ಅದ ಎಂಕಲ್ ಒಂಜಿ ಸಿಂಪಲ್ ಆದ ಡ್ರೆಸ್ಸಿಂಗ್ ಮಂತದ. ಸೊ ಫಸ್ಟ್ ಏನೆಲ್ಲ ಔಟ್ಫಿಟ್ ತೋಚ್ಪಾವೆ, ಅವಿಡ್ ಬೊಕ್ಕ ಅಲ್ಲೆನ್ನ ಔಟ್ಫಿಟ್ ತೋಚ್ಪಾವಲ್. ಸೊ ನಮ್ಮ ವಿಡಿಯೋನ್ ಸ್ಟಾರ್ಟ್ ಮನ್ಪುಗ. ಮಾಚರಿಗಳ welcome. So ಇಂಕ ದೂರ ಪೋಂದಿಲ್ಲ ಪಂದ್ ನಿಕ್ಲ್ ಕಂಟಿನ್ಯೂ ವಿಡಿಯೋ ತೂಯೊರಡ ಐಟೆ ಗೊತ್ತಾಪುಂಡು. ಸೊ welcome ಮಾಚರಿಗಳ. ಫಸ್ಟ್ ಕಾರ್ತಿನ ಔಟ್ಫಿಟ್ ತೋಪಾವೆ. ರೆಟ್ರೋ ಬಗ್ದೆ ರೆಟ್ರೋ ಒಂದು ಹೇರ್ ಬ್ಯಾಂಡ್ ಪಾಡೊಂದು ಬೈದಲ್, ಬೊಕ್ಕ ಒಂಜಿ ಫ್ರಾಕ್ ಪಾಡೊಂದು ಬೈದಲ್. So looking pretty. Okay, ಬೊಕ್ಕ ಎನ್ನ ಯಜಮಾನ್ರಿನ ಔಟ್ಫಿಟ್ ತುಲೆ. ಪೂರ ಮೆರ್ನನೆ ಪ್ಲಾನ್. ಅಂಚ ಎಂಗುಲ್ ಜಸ್ಟ್ ಪಿರಾವಡೆ ಬರ್ಪಿನ ಅರ್ನ ಆತೆ. ಸೊ ತುಲೆ ಅತ್ತಿಗೆ ಔಟ್ಫಿಟ್ ಇಂಚುಂಡು. ಎಸ್, ಪ್ರಿಟಿ ಪ್ರಿಟಿ ಗುಂಡು ಗುಂಡು ತೋಜೊಂದುಲ್ಲೇರ್ ಅತ್ತಿಗೆ ಗುಂಡುಲಿ. ಜಸ್ಟ್ ಒಂಜಿದೆ ಪೋನಿ ಟೈಮ್ ಅಂತ. ಸಿಂಪಲ್ ಅದು. ಸಿಂಪಲ್. Welcome. ಯಾನ್ ಮೂಲ ವೀಡಿಯೋ ಮಂತೊಂದಲ್ಲ ಮೊಕ್ಲೆ ನಾನು ಬುಡ್ದು ಬೋತೀರಿ. ಸೊ ತುಲೆ ಏರ್ಪೋರ್ಟ್ ಮಾತ ಸೂಪರ್ ಉಂಡು. ಎನ್ನ ಲೈಫ್ ಡೇ ನಾನು ಫಸ್ಟ್ ಟೈಮ್ ಏರ್ಪೋರ್ಟ್ದೆಲ್ಲ ಎಂಟ್ರಿ ಆತೆ. ಎಂಕಲ ಒಂಜಿ ಚೆಕ್ಕಿನ ದಾಂಡು ನನ್ನ ಗೊತ್ತುಜ್ಜಿ ಎಂಕ್ಲೆಗ್ ದಾದಂ ದೂರ ಪಾಯರೆ. ಎಂಕಲ್ನ ಚೆಕ್ ಇನ್ ಮಾತಾಂಡ್. ಯಾನ್ ಕೆಲವು ಒಂಜಿ ವಿಷಯ ನಿಕ್ಲೆಗ್ ಶೇರ್ ಮನ್ಪೊಡೊಂದುಲ್ಲೆ. ದಾಯೆ ಪಂಡ ಯಾನ್ ಫಸ್ಟ್ ಟೈಮ್ ಫ್ಲೈಟ್ ಬರ್ಪುನತೆ. ಅಂಚಾದ್ ಎನ್ನ ಲಕ್ಕನೆ ಎಂಕಲ್ ಲಕ್ಕನೆ ಫಸ್ಟ್ ಟೈಮ್ ಫ್ಲೈಟ್ ಬರ್ಪುನಕ್ಲೆ ಯೂಸ್ ಆವಡ್ ಪನ್ಪಿನ ಉದ್ದೇಶದ ಹತ್ರ ನೀ ವಿಷಯನ್ ಪನೊಂದುಲ್ಲೆ. ನಮ್ಮ ಲಗೇಜ್ ನಮ್ಮ ಫ್ಲೈಟ್ ಬಂದಾಗ ತಾರಾಯಿ ಮಾತ ಪತೊಂಬರೊಚ್ಚಿ ದಯಪಂಡ ಎನ್ನಂಚಿನಲೆಗ ಅಭ್ಯಾಸ ಉಂಡು ಊರುಡ್ದು ಬನ್ನ ತಾರಾಯಿ ಮಾತ ಪತೊಂಬರ್ಪುನಿ ಅಂಚ ಒಂದು ತಾರಾಯಿ ಮಾತ ಪತೊಂಬರೊಚ್ಚಿ ತಾರಾಯಿ ಮಾತ ಎನ್ನೆಲ್ಲ ಕನ್ಸಿನಕಲು ತಾರಾಯಿ ಮಾತ ಕನಪರ ನಿಂತಂದ ಫಸ್ಟ್ ಟೈಮ್ ನಿಕ್ಲು ಬರ್ಪುನಂದಂಡ ಕನವರ್ಚಿ ಏನ್ ಒಂದು ಪಂಡ ಎಂಕಲ ಅಭ್ಯಾಸ ಉಂಡು ಅಂಚ ಮಾತ ಎಂಕ್ ಜಾಸ್ತಿ ಅಭ್ಯಾಸ. ಬೊಕ್ಕೊಂಜಿ ವಿಜಿದಾದ ಪಂಡಿರ್ ಪಂಡ ನಿಕ್ಲೆನ್ ದುಮ್ನಾನಿ ಕಂತು ಮೂಲ್ ಬುಡೋಡುಗೆ ಅರೆಗ್ ಫೋಟೋ ದೆತ್ತು ಬಚ್ಚಿನಿಗೆ. ಸೊ ಮಸ್ತ್ ಫೋಟೋಸ್ ಇದ. ಸೊ ನಿಕ್ಲೆಗ್ ವಿಡಿಯೋದ ಕಡೇಟ್ ಎಂಕಲ್ ಪಾಡ್ವ. ಸೊ ಏರ್ಲ ಮಿಸ್ ಮನ್ಪೊಚ್ಚ. ಮಸ್ತ್ ಎಂಕಲ್ ನೆಟನೆ ಹೈಯೆಸ್ಟ್ ಟೈಮ್ ಸ್ಪೆಂಡ್ ಮಂತ ಪಂಡ ಮಸ್ತ್. ಬೇಗ ಬತ್ತೆ ಎಂಕುಲು ಆಕ್ಚುಲಿ. ಹಾ, ಇದನ್ನ ಏಪಲ ಎಂಕುಲ ಒಂದು ರಪ ರಪ ಬಲ್ತೊಂಬರ್ಪುನ ಇನಿ ಒಂಜಿ ದಾದನ ಒಂಜಿ ಏಳಿಯಡು ಪಿದರ್ದು ಪಿದಾರ್ದ ಅಂಚದ ಎಂಕ್ಲೆ ಮಸ್ತ್ ಫೋಟೋಸ್ ಮಾತ ದೆಪ್ಪರೆ ಟೈಮ್ ತಿಕ್ಕಂಡು. ಸೊ ನಿಕಲ್ ತೂಲೆ, ಲಾಸ್ಟ್ ಎಂಕ್ಲೆ ಫೋಟೋಸ್ ಮಾತ ಪಾಡುವ ಪನೊಂದು ನನ್ನ ಎಂಕ್ಲೆಗ್ಲ ಉಲೈ ಪೋವರುಂಡು. ಸೊ ಚೆಕ್ ಇನ್ ಮಾತಾಂಡು ನನ್ನ ಎಂಕ್ಲೆಗ್ ಉಲೈ ಪೋಯರ ಉಂಡು. ನಿಕ್ಲೆ ನನ್ನ ಬೊಕ್ಕ ತಿಕ್ವ, ಕಂಟಿನ್ಯೂ ವಿಡಿಯೋ ತೂಲೆ, ಬಾಯ್. ಸೊ ಪೇಂಟಿಂಗ್ಸ್ ಮಾತ ತೂಲೆ, ಮಸ್ತ್ ಶೋಕ್ ಉಂಡು. ಎಂಕ್ಲೆಗ್ ಒಂಜಿ ಡೌಟ್ ದಾದ ಗೊತ್ತು? ಎಂಕ್ಲ ಬ್ಯಾಗ್ ಇಜ್ಜಿ. ಅಕ್ಲ್ ಪಂಡೇರ್ ನಿಕ್ಲೆಗ್ ಅಲ್ಪನೆ ಜಪ್ಪುನಗನೆ ತಿಕ್ಕುನೊಂದು ಡಿಪಾಚರ್ ಆನಗನೆ. ಅಂಚ ಮಾತೆರ್ಲ ಪತ್ತೊಂಬ ಎಂಕ್ಲೆಗ್ ಒಂಜಿ ಇಜ್ಜಿ. ಎನ್ನ ಫೇವ್ರೇಟ್ ಡ್ರಿಂಕ್ಸ್ ಸ್ಪ್ರೈಟ್ ಉನ್ನಿ ಅಂದೆ ತೊನ್ನಿ. ಸೊ ಮೊಕ್ಲೆಗ್ ದಾದನ ಬರ್ಗರ್ ಆರ್ಡರ್ ಮಂದಿರು. ಮೊಕ್ಲ ನನ್ನ ಬರೋಡು ಮೇರೆ ಒಂಜಿ ಬಡ ಹಾಪುನ್ಗೆ ಅಂಚೆಂಕ್ಲು ಇಂಚಿ ಬತ್ತೀನಿ. ಬಕ್ಕ ಮನ್ಪೆ ಇದು ಕಿಡ್ಸ್ ಬರ್ಗರ್ಗೆ ಎಂತ? ಅದು ಕಿಡ್ಸ್ ಬರ್ಗರ್ ಈಗ ಮಲ್ಲೊಂಡು ಅದೇ. ಅಲ್ಲ ಕಿಶನ್, ನೀನು ಎನ್ನೊಂದಿಲ್ಲ ವಿಜಿ. ಫಸ್ಟ್ ಟೈಮ್ ನೀನು ಎನ್ನಿನಿ ತಿನ್ನು. ಬರ್ಗರ್ ತಿನ್ನಕ ಮೋನಿದ ಶೇಪೆ ಔಟ್ ಆಪು. ಅವು ಮನ್ಕೊಡೆ ಕಂಚನೆ ಅಲ್ಲೆಲ್ಲ ಮೋನೆ ಅಲ್ಲೆಲ್ಲ. ಹಿಂಗೆ ಅಂತ ಪಡಮಲ್ಲ ಗೊತ್ತಿದೆ. ಇದು ನನ್ನ ಫೇವ್ರೇಟ್. ಒಂದು ಪೂರ ಪೂನೆ ಪೋತಿನಕ್ಲೆ ನಂದದ ಪೋತಿನಕ್ಲು ಅದು ಪೋಪಿನಕ್ಲು. ಇಂಕ ಹೀಲ್ಡ್ ಪಾಡ್ದ ನಡಪರನೆ ಬಂಗ ಒಂದುಂಡುದೆ. ಏ ಇಂಕಲ್ಲ ಫ್ಲೈಟ್ ಬತ್ತು ನೆಟ್ ರೆಡಿ ಆತುಂಡು. ಅಯ್ಯೋ, ಮೊಲ್ಲ ಕುಜಲೆ ಬಾರೊಂದುಂಡು. Welcome. ಕಾರ್ತಿ ಉಂಡದ ಆಮೆಟ್ಟು ಕುಲ್ದಲ್ಲ ಈಗ ಜೋರ್ ಪಾತೆರ ಆಪುಜಿ. ಸೊ ಯಾನ ವಿಜಿಲ ಒಟ್ಟಿಗೆಲ್ಲ. This exit must be open only when you hear evacuate, evacuate, evacuate. ಎಂಕಲ ಬ್ಯಾಗ್ ನೆಟ್ಟೆ ಬರೋಂದುಂಡು ದೆಪ್ಪಲೆ. ಎಂಕಲ ಪಿರೋಂಜಿ ಅವಳು ಆರೆಂಜ್ ಉಂಡು ಅದೇ ಟ್ರಾಲಿ ಆ ಸೈಡ್ ಇಟ್ಟು ಬರೋಂದುಂಡು ಮೆಲ್ಲಾನೆ. ಐತ ಪಿರೋಡು ಬಾಲೆ ಬಾಲೆ ಟ್ರೋಲಿ ಉಂಡು. ಫೈನಲಿ ಎಂಕಲ್ ಇತ್ತೆ ಎಂಕಲ ಫ್ಲೈಟ್ ಡಿಪಾರ್ಚರ್ ಆಂಡ್. ಎಂಕಲ್ ಎಂಕಲ್ನ ಡೆಸ್ಟಿನೇಷನ್ ರೀಚ್ ಆಯ. ಇತ್ತೆ ಪನೊಂದಿಲ್ಲ ಯಾನಿ ಎಂಕಲ್ ದೂರ ಬೈದ ಪಂಡ ಪೂನಾಗ್ ಬೈದ. ಸೊ ದಾಯ ಬೈದ ಬೊಕ ಎಂಚಿನಕ್ಕೋಸ್ಕರ ಬೈದ ಪಂದ್ ನಿಕಲ್ ವೀಡಿಯೋ ಕಂಟಿನ್ಯೂ ತೂಯೆರಡ ಗೊತ್ತಾಪುಂಡು. ಇಂದು ವೀಡಿಯೋಡು ಒಂಜಿ ಪಾರ್ಟ್ ಇಪ್ಪುಂಡು, ಕೂಡ ನೆಕ್ಸ್ಟ್ ವೀಡಿಯೋಡು ಸೆಕೆಂಡ್ ಪಾರ್ಟ್ ಅಂಚ ಮತ ಬರ್ಪುಂಡು. ಸೊ ವೀಡಿಯೋ ಕಾತೊಂದಿಪ್ಪುಲೆ, ತೂಲೆ. ಬೊಕ್ಕಿತ್ತ ಜಸ್ಟ್ ಎಂಕುಲು ನೆಟೆ ಬತ್ತ ಒಂಚೂರು ಕುಲ್ದ. ಆ ರಣ್ಣೆ ನನ ಬರೋಡು ಎಂಕ್ಲೆಲ್ಲ ತೊಂಪವರೆ. ಸೊ ಫ್ಲೈಟ್ ಎಕ್ಸ್ಪೀರಿಯನ್ಸ್ ಮಾತ ಎಂಚಾಂಡ್ ಪನ್ಪ, ನಿಕಲ್ ಕಾತೊಂದಿಪ್ಪುಲೆ. ಓಕೆ, ಫೈನಲ್ ಅದು ಎಂಕಲಿತ್ತೆ ವಿಜಿನ ಫ್ರೆಂಡ್ ನಡೆ ಬತ್ತದ. ಫಸ್ಟ್ ಆಫ್ ಆಲ್ ಎಂಕಲಿತ್ತೆ ಎಂಕಲ್ನ ಫ್ಲೈಟ್ದ ಎಕ್ಸ್ಪೀರಿಯನ್ಸ್ನ ಶೇರ್ ಮನ್ಪೋದೆ ಪಂಡ ನಮ್ಮಲಕನೆ ಫಸ್ಟ್ ಟೈಮ್ ಬೋಪುನ ಚಾನ್ಸ್ ಮಸ್ತ್ ಜನಕ್ಕಿಪ್ಪು. ಸೊ ಆ ಟೈಮ್ಗೋಸ್ಕರ ನಿಕ್ಲೆ ಹೆಲ್ಪ್ ಪಂದ್ ಎಂಕ್ಲು ಪನೊಂದಿಲ್ಲ. ಫಸ್ಟ್ ಟೈಮ್ ಎಂಚ ಪಂಡ ಮೋಲು ಎಕ್ಸ್ಪೀರಿಯನ್ಸ್ ಕೇನಿನ ಪ್ರಕಾರ ದಾದ ಪಂತೀರ್ ನಿಕ್? ಅವು ಮಿತ್ತು ಪೋನಗಲ ತಿರ್ತು ಪೋನಗಲ ಪೋಡಿಗೆ ಅಪ್ಪನ್ ತೊಟ್ಟಿಲು ಕುಲ್ಲಕಲ ಆಪುಂಡು ಬಂತೇರೆ. ಹಾಂ, ಆಂಡ ಅಂದ್ ಇಜಿಂಡಲ್ಲ ಮಿತ್ತು ಪೋನಾಗ ಎಂಜ ಗೊತ್ತುಂಡೆ. ನಮ್ಮ ಜಾಯಿಂಟ್ will ಕುಲ್ಲು ಅದೇ ಇದು ಜಾತ್ರೆದ ಟೈಮ್ ಜಾಯಿಂಟ್ will S. ಅಂಚ ಕುಲ್ಲಾಗ ಹೊರ ಹೊರ ಪೂರ ಇಂಚಿ ಒಂಚೂರು ಉಲಾಯ್ ಉಲಾಯ್ ಒಂಥರ ಆಪುಂಡು. ಸೀಟ್ ಬೆಲ್ಟ್ ಮತ್ತೆ ಪಾಡಿಬೇಕು, ಒರಾನಿ ಮಿತ್ತು ಪೋನಗ ತೊಟ್ಟಿಲ್. ಜುಯ್ ಅಂದ್ ಪೋನಗ ಹೊರ ಅಂದ ಆಪುಂಡು. ಅವೇರ್ದ ಬೊಕ್ಕ ನಾರ್ಮಲೇ ಪೋಪುಂಡು. ಆಂಡ ಮಿತ್ತು ಮಿತ್ತು ಪೋಯಿನ ಪೆಟ್ಟಿಗೆ ನಮ್ಮ ರಡ್ಡ್ ಕೆಬಿಲ ಬಂದ್ ಆಪುಂಡು. ಬಂದ್ ಪಂಡ ಬೇ ಎಂಕೊಂತರ ಒಂಚೂರು. ಒಂಥರ ಗಾಳಿ ಜಿಂಜಿ ನಮ್ಮ ಕಾಪು. ವಿಂಡೋ ಮಾತ್ರ ಕ್ಲೋಸ್ ಉಪ್ಪುಂಡು, ಬಟ್ ಆಂಡಲ ನಮಕೊಂಥರ ಒಂಥರ ಎಂಚ ಪನ್ಪೆ, ಜನರೇಟರ್ ಸೌಂಡ್ ಉಪ್ಪುನತೆ ಒಂಥರ. ಅವು ಸೌಂಡ್ ಫುಲ್ ನಮ್ಮ ಎಂಚ ಟೇಕ್ ಆಫ್ ಆಪುನೈತೆಲ್ಲ ಒಂಥರ ಸೌಂಡ್ ಉಪ್ಪುಂಡು ಪಂಡ. ಬಟ್ ಪೋಪು ನಾವು ಮತ್ತೆ ದಾಲ ಗೊತ್ತಾಪುಜಿ, ಒಂಚೂರು ಶೇಕ್ ಆಪುಜಿ, ದಾಲ ಆಪುಜಿ ಒಂಚೂರು. ಮಸ್ತ್ ಮಸ್ತ್ ಸಲ ಪೋಪುನಕ್ಲೆಗ್ ದಾಲ ಒಂದು ಕೆಬಿ ಬಂದ ಬಿನ ಪೂರ ಮಸ್ತ್ ದಾಲ ಪ್ರಾಬ್ಲಮ್ ಆವಂದ್. ಅಂದ, ಎಂಕ್ ಬಟ್ first ಎಂಕಲ್ time first time ಎಂಕ್ಲೆಗ್ ಅದೇ ಅಂಚ experience ಒಂಥರ ಮಲ್ಪುನು, yeah. ಅಂಚ ಒಂಥರ ಇರಿಟೇಷನ್ ಲಕ್ಕ ಅಂಡ್. ಬಟ್ ಅವು ಕೆಬಿ ಬಂದ ಆದಿಪ್ಪುಂಡು. ಐರ್ದ ಬೊಕ್ಕ ದಾದ ಗೊತ್ತುಂಡೆ, ಇಂದು ಟೇಕ್ ಆಫ್ ಅವನಾಗ ಎಂಚ ಅನ್ಪಂಡೆ, ವಿಜಿ ಪಂಡೇರು ಇತ್ತೆ ಇಂದು ಡಿಪಾರ್ಚರ್ ಆರ ಆತಂಡು, ಅಲ್ಪ ತೂಲ ಬಿದೈ ಮಾತಂದು ನಿಲ್ಕೊಂದಿತ್ತೆ. ಬಿದೈ ನಿಲ್ಕುನಾಗ ಹೊರ ನಿಂಚ ಇನಿ ಫ್ಲೈಟ್ ಅವು ಬಣ್ಣ ಎನ್ ನಮಕ ಒಂಚ ಫೀಲ್ ಆಂಡ್ ಎಂಕ್ ಇಂಚ ಹೊರ್ದ ನಾನು ಹೊರ ನಿಂಚ ವಿಜಿನ್ ತೂತೆ ದಾದಂತ ಆರ್ ತೆಲ್ತೊಂದುಲ್ಲೇರು. ಅಂಚ ಬೊಕ್ಕ ತಿರ್ತ ತಿರ್ತ ಗೊರನೆ ನಮ್ಮ ಕೆಬಿತ ಗಾಲಿ ಮಂತ ಪೋದ ಪಂಡ ಓಪನ್ ಅಪನ್ ಕೆಬಿ ಅಂಚ ಆತುಂಡು. ಸೊ ಫೈನಲಿ ಪನ್ನೊಡಂಡ ನೈಸ್ ಎಕ್ಸ್ಪೀರಿಯನ್ಸ್ ಎಂದೆ ಪನೊಲಿ. ಎಸ್. ಸೊ ಪೂನಾಗ್ ಬತ್ತಿನೇರ್ದ ಅವರ ಎಂಕಲೆಗ್ ಒಂಜಿ ಫ್ಲೈಟ್ ಬರ್ಪುನ ಒಂಜಿ ಭಾಗ್ಯ ತಿಕ್ಕಂಡು. ನನಗೆ ಗೊತ್ತಿಜಿ ನಾನು ಏಪ ಅಂದ್ ನನ್ನ ಪಿದಣ್ಣಾಗ ಐದು ಬೊಕ್ಕ ಏಪ ಅಂದ್ ಎಂಕ್ಲೆ ಗೊತ್ತಿಜಿ. ಸೊ ನನ್ನ ದಾದ ಫೋನುಡು ಪಂದಾಂಡ, ಎಂಕಲು ಈಡೆ ದಾಯ ಪನ್ ಬೈದಿನಿ ಗೊತ್ತುಂಡೆ? ಇನಿ ಎನ್ನ ಯಜಮಾನ್ರೇನ ಬೊಕ್ಕ ವಿಜಿನ ಫ್ರೆಂಡ್ನ ಮಿಸ್ಸಸ್ನ ಅನುಭಾವಿನ ಅನುಭಾವಿನ ಬರ್ಡೇ. ಸೊ ಅಕ್ಲ ಒಟ್ಟಿಗೆ ಒಂಜೇ ದಿನ ಬರ್ಡೇ. ಅಂಚ ಸಿಲಾಬ್ರೇಷನ್ಗೋಸ್ಕರ ಎಂಕ್ಲು ಇಂಚಿ ಬೈದಿನಿ. ಲಾಸ್ಟ್ ಇಯರ್ ಎಂಕ್ಲು ಚಿಕ್ಕಮಂಗ್ಳೂರು ಪೋದಿತ್ತ. ಸೊ ವೀಡಿಯೋ ತೂತು ಜರಡ ಪೋ ತೂಲೆ. ಐಟ್ ಚಿಕ್ಕಮಂಗ್ಳೂರ್ದ ಮತ್ತೆ ಎಂಕ್ಲು ಸಿಲಾಬ್ರೇಷನ್ ವೀಡಿಯೋ ಪಾಡ್ದ. ಸೊ ಈ ಸಲ ಕಾರ್ತಿ ಉರ್ಲಲ್ಲ ಎಂಕಲ್ನೊಟ್ಟಿಗೆ. ಯಾನ್ ಈ ಸಲ ಸ್ಪೆಷಲ್ ಅದು ಅದೇ. ಅಂದ್ ಸೊ ಒಂದು ವಿಡಿಯೋ ನನ್ನ ಕಂಟಿನ್ಯೂ ಒಂದು ಪೋಪುಂಡು. ಏರ್ಲ ಸ್ಕಿಪ್ ಮನ್ಪೊಚ್ಚಿ, ಕಡೆ ಮುಟ್ಟ ತೂಲೆ ಪನೊಂದು. ಇನಿತ ಪೂನಗ್ ಬೈದಿನ ಎಂಟ್ರಿದ ವ್ಲಾಗ್ ನೀನೆ ಮುಗಿತಂದಿಲ್ಲ. ಫಸ್ಟ್ ಪಾರ್ಟ್ ಫಸ್ಟ್. ಸೊ ನಿಕ್ಲೆಗ್ ಇನಿತ ವ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಅಂಚನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆತ ಜರ ಸಬ್ಸ್ಕ್ರೈಬ್ ಆಲೆ. ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಸ್ ಪನ್ಪನ ಪೇಜ್ ಉಂಡು, ಸೊ ಫಾಲೋ ಮನ್ಪುಲೆ. ನಮ್ಮ ಇನ್ಸ್ಟಾಗ್ರಾಮ್ ಇತ್ತೆ ಎಡ್ಡೆ ಎಂಚಿನ ಪನ್ಪುಂಡು ವ್ಯೂಸ್ಡ್ ಪೋದುಂಡು. ರೀಲ್ಸ್ ಮತ್ತೆ ಎಡ್ಡೆ ವ್ಯೂಸ್ ಆವೊಂದುಂಡು, ಸೊ ಖುಷಿ ಆವೊಂದುಂಡು. ಅಂಚನೆ ನಮ್ಮ ಯೂಟ್ಯೂಬ್ ಚಾನಲ್ ಎಡ್ಡೆ ವ್ಯೂಸ್ ಪೋಡ್ ಪರಂದ್ ಎಂಕ್ ಏನೊಂದಿಲ್ಲ, ಕೈ ಜಾಸ್ತಿ ಕುತ್ತೊಂದುಂಡು ಇಂಚ ಪತ್ತೊಂದು. ಮಾತೆಲ್ಲ ಎಡ್ಡೆ ಸಪೋರ್ಟ್ ಮನ್ಪುಲೆ, ನನ್ನಂತ ವಿಡಿಯೋ ಬೇಗ ಮನ್ಪುಲೆ, ಬೇಗ ಮುಗಿಪು. ಕರೇಜ್ ಮನ್ಪುಲೆ. ಅತಿಗೆ ನಡ್ಕೊಂದುಲ್ಲೆರು. ಸತ್ಯ ವರ ಕೈ ಫುಲ್ ಶೇಕ್ ಆವೊಂದುಂಡು. ಅದು ಎಂಕುಲಿತ್ತ ಆಲ್ರೆಡಿ 12 ಓ ಕ್ಲಾಕ್ ಕರಿಂಡ್. ನಾನು ಎಂಕುಲು ವನಸು ಪಿದಡುನು, ನನ್ನ ಫ್ರೆಶ್ ಅಪ್ ಆದ್. ಸೊ ಎಂಕುಲು ಇನ್ನಿತೆಲ್ಲ ಮುಲ್ಪನೆ ಎಂಡ್ ಮಂತಂದೆಲ್ಲ ಮಾತ್ರೆಗ್ಲ ಬಾಯ್ ಬಾಯ್. ಚೂರು ಸ್ಕ್ರೀನ್ ಇಡು ಒಂಜಿ ತೋಜೊಂದುಂಡು ಅವೇನ ಕೈ ಅವೆ ಎಂಕ್ ಕೈ ನಡ್ಗೊಂದು ಕೈ ಕುತ್ತರ ಸ್ಟಾರ್ಟ್ ಆಂಡ್. ಎಂಕ್ಲೆಗ್ ಆಲ್ರೆಡಿ ಲೇಟ್ ಆಂಡ್. ಆಕ್ಚುಲಿ ಇಂದು ದಾದ ಗೊತ್ತು, ನಿಂಕ್ಲೆ ಬಚ್ಚಿಜ್ಜಿ ಈ ಜರ್ನಿ ಅದೇ. ಈ ಟ್ರೈನ್ ಮಾತಾಡ ಮಸ್ತ್ ಪೊರ್ತು ಒಂಥರ ಬಚ್ಚು ನಿನ್ ದಾಲ ಬಚ್ಚಿಜ್ಜಿ. ಯಾಕೆ ಎಂಕ್ಲು ನನ್ನ ಕುಡ್ಲಡೆ ಎಂಕ್ಲು ಫ್ಲೈಟ್ ಇಡೆ ಬರ್ಪುನಿ. ಓಕೆ, ಸೊ ಬಾಯ್ ಬಾಯ್. ಮಾತ್ರೆಗ್ಲ. ಬಾಯ್, ಗುಡ್ ನೈಟ್. ಎನ್ನ ಮೂನೆ ಗಡ್ಡ ಬಟ್ಟು. ಕೈ ಬಾಯ್. ದುಂಬೆ ಬೇನೆ. ಬಾಯ್ ಬಾಯ್ ಬಾಯ್. ಬಾಯ್ ಬಾಯ್ ಬಾಯ್.